ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲರ್ ಚಾನಲ್. ಸೊ ಇನಿ ಯಾನ್ ನಿಕ್ಲಿಗೆ ದುಂಬು ವೀಡಿಯೋಡ್ ಮಾತ ಗೋಲ್ಡನ್ ಟೆಂಪಲ್ದ ಕೆಲವು ಮಸ್ತ್ ವಿಷಯ ನಿಕ್ಲಿಗೆ ನಾನು ಶೇರ್ ಮಾಡ್ತಿದ್ದೆ. ಸೊ ಇನಿ ಯಾನ್ ನಿಕ್ಲಿಗೆ ಗೋಲ್ಡನ್ ಟೆಂಪಲ್ದ ಕೈತಲ್ಡೆ ಒಂಜಿ ಮೇನ್ ಪ್ಲೇಸ್ ಉಂಡು. ಇಂದು ನಮ್ಮ ದೇಶದ ಸ್ವಾತಂತ್ರ್ಯ ಹೋರಾಟದ ಬಾರಿಮಲ್ಲ ಪುದರ್ ಪಡೆಯಂಚಿನ ಒಂಜಿ ಜಾಗ ಅವೇ ಜಲಿಯನ್ ವಾಲಾ ಬಾಗ್. ಮಸ್ತ್ ಜನಕ್ಕೆ ಗೊತ್ತುಂಟು ನಮ್ಮ ಹಿಸ್ಟ್ರಿ ಮತ್ತು ಓದಿನಕುಲೆ. ಆ್ಯಸ್ ಯೂಶ್ವಲ್ ಮಾತಿಕ್ಲ ದುಂಬು ಯಾನ್ ನಿಕ್ಲ್ದ ಕೆಲವೊಂದು ಒಂಜೇನೆ ಏರ್ ಮತ ಸಬ್ಸ್ಕ್ರೈಬ್ ಮಲ್ದಿಜರಕ್ಲ ಐನತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಕ್ಲ್ನ ಫ್ರೆಂಡ್ಸ್ನೊಟ್ಟಿಗೆ ಶೇರ್ ಮಲ್ಪರೆ ಮರಪೊಚ್ಚಿ. ಸೊ ಜಾಸ್ತಿ ಪಾತಿರಜ್ಜಿ, ಲೆಟ್ಸ್ ಗೋ. ಸೊ ಜಲಿಯನ್ ವಾಲಾ ಬಾಗ್ ಮಾನ್ಯುಮೆಂಟ್ದ ನಮ್ಮ ಹಿಸ್ಟ್ರಿ ತೂನಾಗ ನಮಕ್ ಮಸ್ತ್ ವಿಷಯ ಉಂಟು. 1919 ಈ ಇಸವಿಡ್ ಬ್ರಿಟಿಷರ್ ರೌಲಟ್ ಆ್ಯಕ್ಟ್ ಪನ್ಪಿನ ಒಂಜಿ ಆ್ಯಕ್ಟ್ ಪಾಸ್ ಮಲ್ಪುವೆರು. ಆ ಆ್ಯಕ್ಟ್ ಪಾಸ್ ಆನಾಗ ಅವಿತ್ತ ವಿರುದ್ಧ ಜನಕ್ಕುಲು ಲಕ್ಕದುಂತುವೆರು. ಜಲಿಯನ್ ವಾಲಾ ಬಾಗ್ ಪನ್ಪಿನಚಿನ ಜಾಗ ಅವದಲ್ಲ ಒಂಜಿ ಪಾರ್ಕ್ ಮಾತ ಅಲ್ಪ ಮತ್ತು ಇಲ್ಲು ಮಾತ ಮಸ್ತ್ ಇತ್ತುಂಡು. ಅಲ್ಪ ಇತ್ತಿನ ಜನಕ್ಕುಲು ಐನು ಪ್ರೊಟೆಸ್ಟ್ ಮಲ್ಪುವೆರು. ಅಕ್ಕಲು ಒಂಜಿ ನಿಯರ್ಲಿ ಒಂಜಿ 10,000 ಜನ ಒಂದು ಜಾಗಡ್ ಶಾಂತಿಯುತವಾದ ಪ್ರೊಟೆಸ್ಟ್ ಮಲ್ತೊಂದಿಪ್ಪುವೆರು. ಅಪಗ ಅಡೆಬತ್ತಿನಂಚಿನ ಜನರಲ್ ಡಯರ್ ಪನ್ಪಿನ ಬ್ರಿಟಿಷ್ ಅಧಿಕಾರಿ ಆ ಅಕ್ಲ ಮಿತ್ತು ಗುಂಡು ಪಾಡ್ರೆ ಆರ್ಡರ್ ಕೊರ್ಪೆ. ಅವೆಟ್ಟು ಮಸ್ತ್ ಜನಕ್ಕೆ ಗುಂಡು ಬುರ್ದಾಕ್ಲಿ ಸೈಪೇರು. ಕೆಲವರು ಅಕ್ಲಿಗೆ ಮತ್ತು ಪೆಟ್ಟು ಮತ ಹಾಪುಂಡು, ಕೆಲವರು ಪೋಡಿದ್ದು ಬಲಿಪುವೆರು. ಬಲ್ತಾನಾಗ ಒರಿಯನ ಮಿತ್ತು ಒರಿಯ ಬೂರ್ವೇರು ಅಂಚ ಮಸ್ತ್ ಜನ ಸೈಪೇರು. ಕೆಲವರು ಅಲ್ಪ ಒಂಜಿ ಗುವೇಲ್ ಇತ್ತುಂಡು, ಆ ಗುವೇಲಿಗೆ ಲಾಗಿವೆರು. ಆ ಗುವೇಲಿಗೆ ಲಾಗಿದ್ದು ಐಟ್ ಸೈತು ಪೋಪೇರು. ಎಂಚಿನಾಪುಡು ಪಂಡ ಬ್ರಿಟಿಷ್ ಆಫೀಷಿಯಲ್ ಡಾಟಾ ದಾದ ಪನ್ಪುಡು ಪಂಡ 10,000 ಜನ ಸೈತಿರೋದು. ಬಟ್ ರಿಯಾಲಿಟಿಡ್ ಅದು ಜಾಸ್ತಿ ಜನ ಸೈತಿದ್ದಾರೆ. ಜನರಲ್ ಡಯರ್ ಇಂಚಿನ ಒಂಜಿ ಬೇಲೆ ಮಲ್ತಾನಾಗ ದೇಶದ ಇಡಿಕ್ಕ ಒಂಜಿ ವಿರೋಧ ಬರ್ಪುನು. ಗಾಂಧೀಜಿ ಬುಕ್ಕ ರವೀಂದ್ರನಾಥ್ ಟ್ಯಾಗೋರ್ ನಂಚಿನಕ್ಲು ಮತ್ತು ಬ್ರಿಟಿಷರ್ದು ಬತ್ತಿನಂಚಿನ ಕೆಲವು ಸನ್ಮಾನ ನಕ್ಲಿಗೆ ರಿಟರ್ನ್ ಮಲ್ಪುವೆರು. ಜನರಲ್ ಡಯರ್ ఆయన ಸಸ್ಪೆಂಡ್ ಮಲ್ಪುವೆರು. ಆಯ ಇಂಗ್ಲೆಂಡ್ಗೆ ಪೋಪೆ. ಇಂಗ್ಲೆಂಡ್ ಪೋನಾಗ ಅಲ್ಪದ ಜನಕ್ಕುಲು ಆಯ ಒಂಜಿ ಬಾರಿ ಮಲ್ಲ ಎಡ್ಡ ಬೇಲೆ ಮಲ್ದೆ ಪಂದು ಆಯ್ಗೆ ಸನ್ಮಾನ ಮಲ್ಪುವೆರು. ಆಯ್ಗ ಒಂಜಿ ಚೂರ್ಲ ಆಯ್ಗ ಗಿಲ್ಟ್ ಫೀಲ್ ಇಪ್ಪುಜಿ ಯಾನಿಂಚಿನ ಒಂಜಿ ತಪ್ಪು ಮಲ್ದೆ ಪಂದು ಅವಾದ ಬುಕ್ಕ ಆಯನ ಕೆರ್ಪೆರು. ಸೊ ಇನಿ ಮುಟ್ಟಾಲ ಜಲಿಯನ್ ವಾಲಾ ಬಾಗ್ ಪನ್ಪಿನವು ಒಂಜಿ ಇಟ್ಸ್ ಅ ವೆರಿ ಬಿಗ್ ಮಸಾಕರ್, ಮಾರಣ ಹತ್ಯೆಂದು ಇತ್ತೆಲ್ಲ ಪನ್ಪೆರು. ಸೊ ಜಲಿಯನ್ ವಾಲಾ ಬಾಗ್ ಐನೊಂಜಿ ಪಾರ್ಕ್ ದಲಕ ಅತನ ಐನೊಂಜಿ ಸ್ಮಾರಕ ದಲಕ ಮಲ್ತಿನಿ 1961 ಭಾರತದ ರಾಷ್ಟ್ರಪತಿ ಆದಿತ್ಯನಂಚಿನ ಡಾಕ್ಟರ್ ಬಾಬು ರಾಜೇಂದ್ರ ಪ್ರಸಾದ್ ಆರ್ ಐನು ಉದಿಪನ ಮಲ್ತೆರು. ಇನಿ ನಮ್ಮ ಗೋಲ್ಡನ್ ಟೆಂಪಲ್ ಇರ್ದು ಒಂಜಿ ಕಾಲಿ 200 ಮೀಟರ್ ದೂರಡುಂಡು. ಅಲ್ಪ ಹೆಚ್ಚಿನಕ್ಲೆ ಗೊತ್ತೇ ಆಪುಜವು ಅಲ್ಪನೆ ಉಪ್ಪುನು ಪಂದು ದಯಪಂಡ ಅವು ಐಕೊಂಜಿ ಎಂಟ್ರೆನ್ಸ್ ಎಂಚ ಉಂಟು ಪಂಡ ಇಲ್ಲಿ ಒಂಜಿ ಮೂಲೆ ಗಲ್ಲಿಡೆ ಪೊಪಿಲೆಕ್ಕನೆ ತೋಜು ನಮಕ್ ಆತೊಂಜಿ ಎದುರುಡು ಒಂಜಿ ಮಲ್ಲ ಬೋರ್ಡ್ ಮಾತಜ್ಜಿ ಅಲ್ಪ ಏರಲ್ಲ ಕೇಂಡ ಪನ್ಪೆರು. ಅಲ್ಪನೆ ಕೈತಲ್ಡೆ ಉಂಡು. ಅಲ್ಪ ಒಂಜಿ ದಾದ ಉಂಡು ಪಂಡ ಒಂಜಿ 30 ಫೀಟ್ದ ಒಂಜಿ ಕೆಂಪು ಕಲರ್ದು ಕಟ್ಟಿನಂಚಿನ ಒಂಜಿ ಕಂಬದಲಕ ಉಂಡು. ಆಯ್ತು ಸುತ್ತಲ ಒಂಜಿ ಕೆದು ಉಂಡು. ಆ ಕೆದುಟ್ಟು ಮಂಜಲ್ ಕಲರ್ದ ತಾವರ ಆಪುಂಡು. ಬುಕ್ಕ ಅಲ್ಪನೆ ಗುವೆಲ್ ಉಂಡು. ಆ ಗುವೆಲ್ಗೆ ಹಾಕ್ಲಿ ಕನ್ನಡಿ ಪಡ್ದೇರು. ಆ ಗುವೆಲ್ ಪಂಡತ ಲಾಗಿದ್ದಿತ್ತೇರು ಐಕಂದು. ಸೊ ಆ ಒಂಜಿ ಮಲ್ಲ ಗುವೆಲ್ ಅಲ್ಪ ಉಂಡು ಅಂಚನೆ ಇನ್ನು ಪ್ರೊಟೆಕ್ಟ್ ಮಲ್ತದಿತ್ತೇರು. ಅಂಚನೆ ಕೆಲವು ಎಲ್ಲೆಲ್ಲಿ ಮ್ಯೂಸಿಯಮ್ದೆಲ್ಲ ಮಲ್ದೇರು. ಬೊಕ್ಕ ಕೆಲವು ಕಡೆ ನಿಕ್ಲೆಗ್ ಒಂಜೆಟ್ ಮೂವಿ ಜಲಿಯನ್ ವಾಲಾ ಬಾಗ್ ಎಂಜಿನ ಮಾತ ನಡತ್ತನ ಐದು ಜನ ಸೈತೇರು ಎಂಜಿನ ಮಾತ ಡಾಟಾ ಐತ ಬಗೆಟ್ ಒಂಜಿಲ್ಲ ಮೂವಿದೆಲ್ಲ ಹಾಕೊಂಡು 2021 ಇದು ಎಡ್ಡೆ ರಿನೋವೇಟ್ ಮಲ್ದೇರು. ಮಲ್ತದ ಬುಕ್ ಅಲ್ಪ ಕೆಲವು ಮಾತಂದೇನು ಮಾತದಿತ್ತೇರು ಪಂಡ ಮಲ್ಲ ಕವಿಕುಲು ಮಲ್ಲ ಸ್ವಾತಂತ್ರ್ಯ ಏರ್ ಮಾತ ಪೊರ್ಮಟ ಮಲ್ದೆರ ಅಕ್ಲು ಎಂಜಿನ ಮಾತ ಸ್ಟೇಟ್ಮೆಂಟ್ ಕೊಡ್ದಿತ್ತೇರು ಅಪ್ಪಗ ಐನೊಂಜಿ ಕೆತ್ತದೇರ ಆತೆ. ಸೊ ಇಂದು ಆದಿತ್ತಂಡು ಜಲಿಯನ್ ವಾಲಾ ಬಾಗ್ದ ಬಗ್ಗೆ ಕತೆ. ಗೋಲ್ಡನ್ ಟೆಂಪಲ್ ಪೋಂಡ ಜಲಿಯನ್ ವಾಲಾ ಬಾಗ್ ಪೋರೆ ಮದಪೊಚ್ಚಿ ನಮ್ಮ ದೇಶದ ಹಿಸ್ಟ್ರಿಯಿಂದ ಪಂಡ ನಮ್ಮ ನೆಕ್ಸ್ಟ್ ದ ಜನ್ರೇಷನ್ಗೆ ಆಡು ನಮಕ್ ಅವಡು ಮಾತಿರೆಗ್ಲ ಅವು ತಿರುಗಿ ನೋಡೋದು ಸತ್ಯ. ಇಂದು ಆದಿತ್ತು ನಿಂತ ವಿಡಿಯೋ. ನನ್ನೊಂದು ಹೊಸ ವಿಡಿಯೋದೊಟ್ಟಿಗೆ ಹೊಸ ವಿಷಯದೊಟ್ಟಿಗೆ ಬರ್ಪೆ. ಆತಿನಟ ಟೇಕ್ ಕೇರ್, ಬಾಯ್ ಬಾಯ್.